ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ನಿಕ್ಲೆ ಮಾತ ನಮ್ಮ ಉಡಲ್ ಜಿಂಜಿನ ಸೋಲ್ಮೇಲೆ ಇನಿ ನಮ್ಮ ಮಲ್ತೊಂದುಲ್ಲ ಚಿಕನ್ ಗೀ ರೋಸ್ಟ್. ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದ ಓವೇ ಭಾರತ ರೆಸ್ಟೋರೆಂಟ್ ನಿಕ್ಲು ಪೋಯೆರಡ ಇತ್ತಿನೇ ಹಿಡಿದು ಪಿರಿಯ ಸ್ಟಾರ್ಟರ್ ಪಂಡ ಉಂದುವೆ. ಒಂಜಿ ಹದ ರೆಸ್ಟೋರೆಂಟ್ ಅಥವಾ ಬಾರ್ಡ್ ಒಂಜಿ ಪ್ಲೇಟಿಗೆ ಸುಮಾರು 250 ರೂಪಾಯಿ ಹಿಡಿದು 300 ರೂಪಾಯಿ ಮುಟ್ಟ ಉಪ್ಪುಂಡು. ಬಲೆ ಇನಿ ಇಲ್ಲಡೆ ಚಿಕನ್ ಗೀ ರೋಸ್ಟ್ ಎಂಚ ಮಲ್ಪುನು ಪಂಡದು ನಮ್ಮ ಕಲ್ತೊಂಗ ಸುರುಕಾದ ನೆಕ್ಕು ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರಿಯೊಂಗ. ಒಂಜಿ ಕಿಲ ಚರ್ಮದೇದಿನ ಇಡೀ ಕೋರಿ, ಅರ್ಧ ಅಥವಾ ಒಂಜಿ ಲಿಂಬೆದ ರಸ, ಒಂಜಿ ಮಲ್ಲ ಚಮಚದಾತ ಬೆಂಜನ, ಒಂಜಿ ಎಲ್ಯ ಚಮಚ ಮಂಜಲ್, ಒಂಜಿ ಎಲ್ಯ ಚಮಚ ಕೆಂಪು ಮುಂಚಿದ ಪುಡಿ, ಕಾಲು ಚಮಚ ಮೆತ್ತೆ, ಒಂಜರೆ ಚಮಚ ಎಡ್ಡೆ ಮುಂಚಿ, 3 ಚಮಚ ಜೀರಿಗೆ, ವರ್ಂಬ ಎಲೆ ಚಮಚ ಕೊತ್ತಂಬರಿ, ಸುಮಾರು 25 ಗಟ್ಟದ ಮುಂಚಿ, ಒಂಜಿ ಮಲ್ಲ ಚಮಚದಾತ್ ಬೆಲ್ಲ, ಒಂಜಿ ಎಲೆ ಚಮಚದಾತ್ ಊರ್ದ ಪುಲಿ, ಒಂಜಿ ಮಲ್ಲ ಚಮಚದಾತ್ ಬೇಸ್ ಸೊಪ್ಪು, 20 ಗ್ರಾಮ್ಸ್ ಕೊತ್ತಂಬರಿ ತೊಪ್ಪು, ಒಂಜಿ ಮಲ್ಲ ಚಮಚ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ, ರಡ್ಡ್ ಕಂಡ ಬೆಳ್ಳುಳ್ಳಿ, ರುಚಿಗೆ ತಕ್ಕ ಉಪ್ಪು, ಭಾರಿ ಮುಖ್ಯದ ವಸ್ತು ತುಪ್ಪ. ಸುರುಕಾದ ಒಂಜಿ ಸುಲಭದ ಮ್ಯಾರಿನೇಷನ್ ಮಲ್ತೊಂಗ ಐಕ್ ಬೋಡಾದ ಒಂಜಿ ತೋಪ್ ದೆತ್ತೊನ್ಲೆ. ಐಕ್ ಉಪ್ಪು, ಶುಂಠಿ ಬೆಳ್ಳುಳ್ಳಿ ಅರೆದಿನ, ಮಂಜಲ್, ಕೆಂಪು ಮುಂಚಿದ ಪುಡಿ, ಬೆಂಜನ, ಲಿಂಬೆ ರಸ, ಬಗ ಕೋರಿ ಪಾಡ್ದು ಲಾಯ್ಕ್ ಕಲದ್ದೀವನ್ಲೆ. ಬೇತೆ ಮಸಾಲ ತಯಾರಾವ ಮುಟ್ಟ ಒಂದು ಅಂಚನೆ ಪಡ ಒಂಜಿ ಬಣಲೆಡು ಬೆಳ್ಳುಳ್ಳಿನ ಪೊತ್ಪುಲೆ, ಐಕ್ ಮೆತ್ತೆ, ಎಡ್ಡೆ ಮುಂಚಿ, ಜೀರಿಗೆ, ಕೊತ್ತಂಬರಿ, ಬೊಕ್ಕ ನುಂಗೆಲ್ ಮುಂಚಿ ಪಾಡ್ದು ಲಾಯ್ಕ್ ಪೊತ್ಪುಲೆ. ಮತ್ತು ಮಸಾಲೆ ಪುಗೆ ಬಿಟ್ರೆ ಶುರು ಆನಾಗ ಸ್ಟವ್ನ ಬಂದ್ ಮಲ್ಪಲೆ ಪಕ್ಕವಂತೆ ಚಪ್ಪಾವರೆ ಬಿಡ್ಲೆ. ಒಂಜಿ ಬ್ಲೆಂಡರ್ ಜಾರಡು ಮಸಾಲೆನ ಈ ನಮೂನಿ ಕಡಲೆ, ಐಕ್ ಪುಲಿ, ಬೊಕ್ಕ ಬೆಲ್ಲ, ಒಂತೆ ನೀರು ಪಾಡ್ದು ಸಣ್ಣ ಪೇಸ್ಟ್ ಮಲ್ದೀವನ್ಲೆ. ಒಂಜಿ ಬಣಲೆಡ್ ನೆಯ್ ಬೆಚ್ಚ ಮಲ್ಪಲೆ ಐಟ್ ಮ್ಯಾರಿನೇಷನ್ ಆತಿನ ಕೋರಿನ ಕಾಯಲೆ. ಕೋರಿ ಲಾಯ್ಕ್ ರೋಸ್ಟ್ ಆಯಿ ಬೊಕ್ಕ ಆಯ್ತ ಬಣ್ಣ ಚೇಂಜ್ ಆಯಿ ಬೊಕ್ಕ ಒಂಜಿ ಬ್ಯಾತೆ ಪ್ಲೇಟ್ ಗೆತ್ತಿವನ್ಲೆ. ಅವೇ ಬಣಲೆಗೆ ಗೊತ್ತೆ ಜಾಸ್ತಿ ತುಪ್ಪ ಪಾಡ್ಲೆ, ಬೊಕ್ಕ ಕಡೆ ದಿನ ಮಸಾಲೆ ಪಾಡ್ಲೆ. ಇತ್ತೆ ಉಪ್ಪಾಡ್ಲೆ, ಇತ್ತೆ ಮಸಾಲೆ ಕಡೆ ದಿನ ಜಾರಡು ಒಂತೆ ನೀರು ತುರತ್ ಪಾಡ್ಲೆ. ಇತ್ತೆ ಮಸಾಲೆ ಕಂಪ್ಲೀಟ್ ಬೈಯ ಮುಟ್ಟ ಸೌಂಟ್ನ ತಗದಾಗ ತಿರ್ಗಾವಂದು ಪುಲೆ. ಮಸಾಲೆ ಈ ನಮೂನಿ ಗುಳ್ಳೆ ಬುಡ್ನಾಗ ಮಸಾಲೆ ಸಂಪೂರ್ಣ ಬೇಯ್ತನಂದ ಅರ್ಥ. ಇತ್ತೆ ಕಾಯದ್ನ ಕೋರಿನ ಪಾಡ್ಲೆ.
ಇತ್ತೆ ಕೋರಿನ ಮಸಾಲೆ ಲಾಯ್ ಕೋಟ್ ಮಲ್ಪ್ಲೆ. ಇತ್ತೆ ಕೊಡಂಜಿ ಬಾಜ ನೋಡು ಒಂದು ನೆಯ್ ಬೆಚ್ಚ ಮಲ್ಪ್ಲೆ. ಇತ್ತೆ ಬೇಸೊಪ್ಪು ಪಾಡ್ದು ಪೊತ್ತು ದೀವನ್ಲೆ. ಇತ್ತೆ ಕೋರಿ ಬೇಯ್ಯರೆ ಬನ್ನಾಗ ಕೊತ್ತಂಬರಿ ತೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ರುಚಿ ತೂದು ಅಗತ್ಯ ಇತ್ತನ ಉಪ್ಪು ಪಾಡ್ಲೆ. ಇತ್ತೆ ಲಾಯ್ಕ್ ಫ್ರೈ ಆತ್ನ ಬೇಸೊಪ್ಪು ಪಾಡ್ಲೆ. ಇತ್ತೆ ಪಸೆ ಕಂಪ್ಲೀಟ್ ಆಜ ಮುಟ್ಟ ಅದಗದಗ ತಿರ್ಗ ಒಂದೇ ಪುಲೆ. ಚಿಕನ್ ಗೀ ರೋಸ್ಟ್ ಮಲ್ಪನಗ ನಾನ್ ಸ್ಟಿಕ್ ಬಾಜನದ ಬಳಕೆ ಮಲ್ತಡ ಭಾರಿ ಅನುಕೂಲ ಆಪುಂಡು. ದಾಯಪಂಡ ಒಂದು ಮಲ್ಪನಗ ಕೋರಿ ಅಡಿಪತ್ತನ ಚಾನ್ಸಸ್ ಜಾಸ್ತಿ ಉಂಡು. ಹೇ ಚಿಕನ್ ಗೀ ರೋಸ್ಟ್ ತಯಾರಾತಂಡು. ನೀರು ದೋಸೆ ದೊಡ್ಡ ಬಲಸಿ ಎರಡ ಗಮ್ಮತ್ ಆಪುಂಡು. ನೆಟ್ 100 ಗ್ರಾಮ್ಗೆ ಸುಮಾರು 170 ಕ್ಯಾಲರೀಸ್ ಉಂಡು. ಎಂಚಿನ ನನಲಾತ್ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗಲೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ. ಬೊಕ್ಕ ಗೂಗಲ್ ಪ್ಲಸ್ಲ ಟ್ವಿಟರ್ಲ ಕಾಂಟ್ಯಾಕ್ಟೆಡ್ ಪುಲೆ.